ಸೀನಿ ನೆಕ್ಕರೆಕ್ಕದ ಜ್ಯೂಸ್ ಮಲ್ಪುಗ ಕ್ಲೀನ್ ಅಂತನಿಗೆ ಕುಕ್ಕು ರಡ್ಡು ಕುಕ್ಕು ಕೊರ್ಚಿನ ಮಕ್ಕ ಒಂಜಿ ಕುಕ್ಕು ಯಾವು ಈಗ 2 ಜನತೆ ಇದೆಲ್ಲ ಹಾಕಿ ಕ್ಲೀನ್ ಮಾಡ್ತವನ್ಗ ಇದು ಸಿಪ್ಪೆ ತೆತ್ತ ನೋಡು ಸಿಪ್ಪೆ ತೆಪ್ಪುಗ ಒಂಜಿ ಕುಕ್ಕು ತೆತ್ತಂದೆ ಒಂಜಿ ಚೂರಿ ತಂದೆ ಒಂಜಿ ಪ್ಲೇಟ್ ತಂದೆ ಸಿಪ್ಪೆ ತೆಪ್ಪು ಸಿಪ್ಪೆ ಬೊರ್ಚಿನ ಮಕ್ಕ ಶೋಕ್ ಮತ್ತೆ ಸಿಪ್ಪೆ ತೆತ್ತನ್ಗ ನೆಕ್ಕರೆ ರಡ್ಡು ಕೊಯ್ಯೊಂದು ಬತ್ತೆ ಎಂಕ್ಲೆ ಒಂಜಿ ಯಾವು ಎಂಕ್ಲ ಬಾಲೆಗ್ಲ ಇರುವೆರೆಗ್ ಜಾಸ್ತಿ ಬಡ್ನ ಜಾಸ್ತಿ ತೊಂಡಾಂಡು ಸಿಪ್ಪೆ ಬೊಚ್ಚಿನ ಮಕ್ಕ ಸಿಪ್ಪೆ ತೆತ್ತೇನು ಕಟ್ ಮಾಡ್ತವನ್ಗ ತೆಕ್ಕಿನ ಕಟ್ ಮಾಡ್ತವನ್ಗ ಚಕ್ಕಿನ ಕಟ್ ಮಾಡ್ತಾವೆ ನೋಡು ಪೋಲೆ ಮಗ ಟೀ ತುಲಿ ಇದು ಜ್ಯೂಸ್ ಮಲ್ತ್ಕೊನಪ್ಪವೇ ನೆಕ್ಕರೆ ಕುಕ್ಕದ ಜ್ಯೂಸ್ ಮಲ್ಪಗ ಮತ್ತು ಕಾಯಿ ಕುಕ್ಕುಲ ಕಟ್ ಮಲ್ತು ನುಂಗರ ದೀಪೇರು ಬೊಕ ಪೊಡಿ ಮಲ್ತುವ ಕಜ್ಪು ಪೂರ ಪಾಡುವೆರು ಗೈಸ್ ಇಲ್ಲಾಡು ಮಸ್ತ್ ಕುಕ್ಕುಂಡು ನೆಕ್ಕರೆಕ್ಕು ಪರ್ಂದರ ಸ್ಟಾರ್ಟ್ ಆತಜಿ ಬರ್ಸ ಬರ್ನಾಗ ಪರ್ಂದುಂಡು ಇಜ್ಜಿಂಡ ಮೂರ್ದು ಕಟ್ ಮಲ್ತು ನುಂಗದಿಂಡ ಶೋಕ್ ಆಪ್ ತಿನ್ನರೆ ಪೂರ ಶೋಕ್ ಕಟ್ ಮಲ್ತವನ್ಗ ಮ್ಯಾಂಗೋ ಜ್ಯೂಸು ಮಲ್ಪೆರು ತಂಚಿನ ನೆಕ್ಕರೆಕ್ಕದ ಜ್ಯೂಸ್ ಮಲ್ಪುಗ ಅಂದೆ ಕಿನ್ನೆ ಕಟ್ ಮಲ್ತಾವ ನೋಡು ಕೋಲದ ಪೂರ ವೀಡಿಯೋ ಪಾಡ್ದ ಗೈಸ್ ತೂಗೊಂದು ಬಲೆ ತೂಜರ್ನ ವೀಡಿಯೋ ತುದ್ದು ಸಪೋರ್ಟ್ ಮಲ್ಪಲೆ ಗೈಸ್ ಇಷ್ಟ ಅಂಡ ಲೈಕ್ ಮಲ್ಪಲಿ ಬುಕ್ಕರೆಗ್ಲ ಶೇರ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪನ್ನಗಳಿತ್ತಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತು ಸಪೋರ್ಟ್ ಮಲ್ಪಲೆ ಗೈಸ್ ಸಪೋರ್ಟ್ ಇತ್ತಂಡ ಖುಷಿ ಅಪ್ನೆಗ್ಲೆಗ್ಲ ಸಪೋರ್ಟ್ ಮಲ್ಪರತ್ತ ನಿಖಿಲಂದು ಗೈಸ್ ಬಂಡ ಲೈವ್ ಮಲ್ಪರ ಆಯ್ತಜಿ ಬಂಡ ಇಲ್ಲ ಅಲ್ಪ ಕೋಲ ಇತ್ತುಂಡು ಅಂಚ ಬಣ್ಣಗ ತಡ ಆತನ ಮಸ್ತ್ ಅಂಚ ನೈಟ್ಲ ನಿದ್ರೆ ಬರೋಂದು ಇತ್ತು ಬಣ್ಣ ನಿಂತಾರೆ ಹಸ್ಬೆಂಡ್ ಅಂಚ ಲೈವ್ ಮಲ್ದ ಜರಾರು ಇನ್ನೀ ಲೈವ್ ಮಲ್ಪುಡು ಪಣೊಂದು ಇತ್ತೇರು ಮಿಕ್ಸ್ ಜಾರು ಪಾಡೊಂದಿಲ್ಲ ರುಚಿಗೆ ತಕ್ಕಂಥ ಸಕ್ಕರೆ ಮಸ್ತ್ ಕಾಯಿ ಅಂಡ ಉಪ್ಪು ಪಾಡಪ್ಪುಂಡು ಒಂದು ಚಮಚದ ಸಕ್ಕರೆ ಪಡೊಂದಿಲ್ಲ ಒಂದು ಪೇರು ಪಾಡಗ പേര് പാടുന്നില്ലേ വെച്ച മാതിരി തന്നെ പേര് ಗ್ರೈಂಡ್ ಮಲ್ತೊಂಬತ್ತನ್ನಾಂಡು ಪಪ್ಪಾಯ ಜ್ಯೂಸ್ ಮಲ್ಪಗಂದಲ ರೆಡಿ ಮಲ್ತೀತೆ ಪಪ್ಪಾಯ್ದ ವೀಡಿಯೋ ಪಾಡ್ದೆ ಗೈಸ್
ಪೋದು ತುಯ್ಜರ್ನ ತೂನ್ಬಲ್ಲೆ ಜ್ಯೂಸ್ ಎಂಚ ಮಲ್ಪನಂದು ಮಸ್ತ್ ಎಡ್ಡೆ ಪಪ್ಪಾಯಿ ಪೇರಲ ಸಕ್ಕರೆ ಪಪ್ಪಾಯಿ ತಿನ್ನಾಂಡು ಇತ್ತೆ ಗೈಸ್ ಸೆಕ್ಕಿತ ಟೈಮ್ ಅಂತೆ ಒಣಸ್ ಮಲ್ಪರ್ಲ ಅಪ್ಜಿ ಜ್ಯೂಸು ಮಕ್ಕ ಜೋಕ್ಲ ಕೂರ್ನ ಮಸ್ತ್ ಎಡ್ಡೆ ಒಂದು ಪಪ್ಪಾಯಿ ಇತ್ತೆ ಜ್ಯೂಸ್ ಮಲ್ಪುಗ ಪಂಡದು ರೆಡಿ ಮಲ್ತಂದುಲ್ಲೆ ತಲೆ ಮಸ್ತ್ ಪರ್ನದಂತಲಿ ಗೈಸ್ ಪಾಡಂದುಲ್ಲೆ ಮಿಕ್ಸ್ಗೆ ಜೋಕ್ಲು ಪಪ್ಪಾಯಿ ತಿಂದು ಜನಿಚ ಜ್ಯೂಸ್ ಮಲ್ತು ಕೊರ್ನಾಡು ನಕ್ಲಂಚನೆ ರುಚಿಗೆ ಫುಲ್ ವೀಡಿಯೋ ಪಾಡ್ದನೆತ್ತ ಏನು ಪುರ ಪಾಡುವೆಂದು ರುಚಿಗೆ ತಕ್ಕದ್ದು ಸಕ್ಕರೆ ಪಾಡಿಯೇ ಪೇರು ಬೆಚ್ಚ ಮಲ್ತೀತಿನ ಪೇರು ಪೇರು ಪಾಡಿಯೇ ಗ್ರೈಂಡ್ ಮಾಡ್ಕೊಂಬರ್ಕ ಗೈಸ್ ಗ್ಲಾಸ್ ತೀಕ ಫಸ್ಟಿಗೆ ನಮ್ಮ ನೆಕ್ಕರಕ್ಕ ಜ್ಯೂಸ್ ಮಲ್ದತೆ ಅವು ಬಾಡ್ಗ ಎಂಚು ಗೈಸ್ ಇದು ಸೂಪರ್ ಇದು ವೆಂದುಲು ಗೈಸ್ ಇಲ್ಲಿ ಜೆ ಪಪ್ಪಾಯಿ ಜ್ಯೂಸ್ ಕಲ್ಲರ್ ತುಲೆ ಚೇಂಜಸ್ ಏತ್ ಚೇಂಜ್ ಉಂಡು ಒಂದು ನೆಕ್ಕರೆ ಕುಕ್ಕದ ಜ್ಯೂಸ್ ಮಲ್ತೀನಿ ನಾನು ಒಂದು ಪಪ್ಪಾಯಿ ಜ್ಯೂಸ್ ತುಲೆ ಗೈಸ್ ಏತು ಸೂಪರ್ ಅದು ವೇದು ನಂತೆ ನಿಕ್ಲ ಇತ್ತಂಡ ನೆಕ್ಕರೆ ಉಕ್ಕಿತ್ತು ನಿಂಚನೆ ಜ್ಯೂಸ್ ಮಲ್ಪ್ಲಿ ಕಲ್ಲರ್ ಉಂಡು ಕಲ್ಲರ್ ಸೂಪರ್ ಕಲ್ಲರ್ ಏನ ಮಗಟ ಕೋರ್ಂಡ ರಡ್ಡು ಲೋಟೆ ಒಂದು ಕುಪ್ಪಿದತ್ತ ಆಗ ತೀರ್ಥಪೂರ್ಣ 2 ಗ್ಲಾಸ್ ಆವು ತಿಳಿ ಎತ್ತು ಶೋಕುಂಡು ಫ್ರಿಡ್ಜ್ ದಿದೆ ಪರಡು ಕೋಳಿಪ್ಪುಡು ಎನ್ನ ಜ್ಯೂಸ್ ಇಷ್ಟ ಅಂಡಾಲ್ ಲೈಕ್ ಮಲ್ಪ್ಲಿ ಮಂದ್ರೆ ಪಾಡ್ದೆ ತುಲಿ ನುಂಗುದುಜಿ ಇಂಚಿದು ಪುನಃ ಗೋಡ್ಲ ನುಂಗರ ಬಾರ್ದೆ ತುಲಿಗೆ ಪುನಃ ಗೋಡ್ಲ ಬಾರ್ದೆ ಮೂಜಿ ಗೋನಿಡು ಕುಮ್ಮಂದ್ರಳ ಬಾಡ್ದೆ ನುಂಗರಗೆ ಏನೊಂದು ಇಜ್ಜಿ ಪಂಡ ಸುಮಾರು ದಿನ ಹಾಪುಂಟು ಕರೆಕ್ಟ್ ನುಂಗುದು ಬನ್ನಾಗ ತುಲಿ ಒಂದೇನಿತ್ತ ಫಸ್ಟ್ ಪಾಡ್ತೀನಿ